ಹಾಯ್ ಫ್ರೆಂಡ್ಸ್, ಎಂಚೊಲ್ಲಾರು ಮಾತಾ ಎನ್ನ ನಿಕ್ಲೆಗ್ ನಮಸ್ಕಾರ. ಯಾನ್ ಒಂಜಿನಿ ಬಿರಿಯಾನಿ ಮಂತೊಂದುಲ್ಲೆ. 1.5 ಕೆ ದಾತ್ ಕೋರಿದ ತೊಂದೆ, 1 ಕೆ ಜಿ ಅರಿ ಉಂಡು ನೇಟ್ ಐನು ದುಂಬೆ ದೆಕ್ಕದು ಒಂತೆ ಬೊದುಲೆರೆ ಪಾಡ್ದು ದೆಕ್ಕದು ದೀತೆ ಯಾನ್. ಅಂಚೆನೆ ಐಕ್ ಬೋಡಾಪುನ ಸಾಮಾನು ಒಂದು ಗೋಡಂಬಿ, ದ್ರಾಕ್ಷಿ, ಬೀ ಬೀ ಇಂದು ಏಲಕ್ಕಿ, ಬೊಕ್ಕ ಐಕ್ ಚಕ್ಕೆ ಲವಂಗ, ಬೊಕ್ಕ ಚಕ್ಕೆ ಲವಂಗ ಪೂ ಪೂರ ಉಂಡು. ಬೊಕ್ಕ ಐಕ್ ಬೋಡಾಪುನಾತ್ 4 ಕಂಡೆ ನೀರುಳ್ಳಿ ದೆತೊಂದೆ. ಬೊಕ್ಕ ಬಿರಿಯಾನಿದ ಇರೆ ಉಂಡು ಐಕ್ ಪಾಡ್ಯರೆ. ಬೊಕ್ಕ ಇಂದುಲ ಐಕ್ ಪಾಡ್ನ ಇರೆ. ಬೊಕ್ಕ ಒಂತೆ ಎಡ್ಡೆ ಮುಂಚಿ ದೆತೊಂದೆ ಗ್ರೇವಿಗ್. ಬೊಕ್ಕ ಗ್ರೀನ್ ಕಾಯಿ ಮುಂಚಿ ಉಂಡು, 4 ಕಾಯಿ ಮುಂಚಿ ಪಾಡ್ದೆ. ಬೊಕ್ಕ 1 ಚಮಚದಾತೆ ಇಂದು ಉಂಡು ಎಡ್ಡೆ ಮುಂಚಿ. ಬೊಕ್ಕ 2 ಕಂಡೆ ಟೊಮೆಟೊ ಉಂಡು, ಶುಂಠಿ ಉಂಡು ಒಂಜಿ ತುಂಡು. ಬೊಕ್ಕ ಒಂತೆ ಬೇಸೊಪ್ಪುಲ ದೆತೊಂದೆ ಉಂದು ಐಕ್ ಬೊಕ್ಕ ಪಾಡ್ಯರೆ ಬಿರಿಯಾನಿಗ್. ಬೊಕ್ಕ ಬೊಳ್ಳುಳ್ಳಿ ಒಂಜಿ 10 ಎಸಲ್ದಾತ್ ಬೊಳ್ಳುಳ್ಳಿ ಉಂಡು. ಬೊಕ್ಕ ಐಕ್ ಕೊತ್ತಂಬರಿ ಸೊಪ್ಪು ಬೋಡಾಪುನಾತ್, ಬೊಕ್ಕ ಪುದೀನ ಸೊಪ್ಪು, ಬೊಕ್ಕ ಒಂಚೂರು ಜೀರಿಗೆ, ಒಂಜಿ 2 ಪೆರದನದಾತ್ ತಾರಾಯಿಲ ದೆತೊಂದೆ. ಬೊಕ್ಕ ಇತ್ತೆ ಯಾನ್ ನೀರು ಕೊದಿಯರೆ ಅಂದ್ ದೀತೆ ಐಕ್ ಪಾಡ್ಯರೆ. ಇತ್ತೆ ಈ ಅರಿನ್ ಯಾನ್ ಐಕ್ ಪಾಡೊಂದುಲ್ಲೆ. ನೀರು ಕೊದಿತೊಂದುಂಡು. ಇತ್ತೆ ನೀನು ಸೋಕು ದೆಕ್ಕದು ದೀತಿನ ಅರಿನ್ ಐಕ್ ಪಾಡೊಂದುಲ್ಲೆ, ಬಿರಿಯಾನಿದ ಅರಿನ್ ಇತ್ತೆ ಪಾಡುವೆ ಯಾನ್. ಸೋಕು ದುಂಬೆ ದೆಕ್ಕದು ದೀವೊಡು ನಮ. ದೆಕ್ಕದು ದೀದು ಬೊದುಲೆರೆ ಮಾತ ಪಾಡ್ನ ಅಂದಾಜು ಆಪುಂಡು. ಮಾತೆರ್ಲ ಇಟ್ಟೆ ಕುಕ್ಕರ್ಗ್ ಪಾಡ್ದಲ ಮನ್ಪುವೆರ್ ಬಿರಿಯಾನಿ. ಯಾನ್ ಮಾತ್ರ ನುಪ್ಪು ಮಂತುದು ಅಂಚ ಮನ್ಪುವೇನಿ. ಅಂಚ ಮಂತ್ಂಡ ಎಡ್ಡೆ ಆಪುಂಡು. ನುಪ್ಪು ಮಾತ ಒಂಥರ ಪೊಡಿ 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 ಆದ್ ಶೋಕ್ ಆಪುಂಡು ಬಿರಿಯಾನಿ ಇಂಚ ಮಂತ್ಂಡ. ಗ್ರೇವಿ ಮನ್ಪೆರೆ ನೆಕ್ ಕಾಯಿ ಮುಂಚಿ 4 ಪಾಡೊಂದುಲ್ಲೆ. ಗ್ರೇವಿ ಮನ್ಪೊಡು. ಇತ್ತೆ ಒಂತೆ 1/4 ಚಮಚದಾತ್ ಎಡ್ಡೆ ಮುಂಚಿಲ ಪಾಡಿ ಐಕ್, ಕರಿಮೆಣಸು ಎಡ್ಡೆ ಮುಂಚಿ. ಬೊಕ್ಕ ಒಂಜಿ 10 ಎಸಲ್ದಾತ್ ಬೊಳ್ಳುಳ್ಳಿ ಪಾಡ್ದೆ. ಬೊಳ್ಳುಳ್ಳಿ ಪಾಡ್ಂಡ ಏತ್ ಆತ್ ಎಡ್ಡೆ ಆಪುಂಡು. ಬೊಳ್ಳುಳ್ಳಿಲ ಪಾಡ್ಯೆ. ಬೊಕ್ಕ ಒಂತೆ ಶುಂಠಿ ಪಾಡ್ಯೆ ಐಕ್. ಬೊಕ್ಕ ಒಂಜಿ ಚೂರು ಲವಂಗಲ ಪಾಡ್ವೆ, ಅವು ಕಮ್ಮೆನೆ ಪರಿಮಳ ಬರ್ಪುಂಡು. ಲವಂಗ, ಚಕ್ಕೆ, ಬೊಕ್ಕ ಒಂಜಿ ಏಲಕ್ಕಿ, ಪೂ ಪೂರ ಪಾಡ್ಯೆ. ಒಂತೆ ಪಾಡ್ಲೆ, ಬೊಕ್ಕ ಮಸ್ತ್ ಪಾಡ್ಂಡ ಅವ್ವೇ ಕಮ್ಮೆನೆ ಬರ್ಪುಂಡು. ಬೊಕ್ಕ ಒಂತೆ ಕೊತ್ತಂಬರಿ ಸೊಪ್ಪುಲ ಪಾಡ್ಯೆ ಪನಿತ್. ಬೊಕ್ಕ ಪುದೀನ ಸೊಪ್ಪು, ಪುದೀನ ಸೊಪ್ಪು ಮಾತ ಪಾಡ್ಂಡ ಎಡ್ಡೆ ಆಪುಂಡು ಐಕ್. ಬೊಕ್ಕ ಒಂಜಿ 2 ಪೆರದನದಾತ್ ತಾರಾಯಿ. ನೇನು ಬೆಚ್ಚ ಮಂತಿಜಿ, ಇಂಚೆನೆ ಪಜ್ಜೆ ಪಾಡ್ದು ಮನ್ಪುಲೆ. ಪಜ್ಜೆ ಪಾಡ್ದು ಮಂತ್ಂಡ ಎಡ್ಡೆ ಆಪುಂಡು. ಬೊಕ್ಕ 1 ಚಮಚದಾತ್ ಜೀರಿಗೆ ಪಾಡ್ಯೆ. ಏನಿತ್ತೆ ಮಂತು ನೈಸ್ ಮಂತು. ಇತ್ತೆ ಕುಕ್ಕರ್ ದಿಯೆ ಚಿಕನ್ದ ಮಸಾಲೆ ಮನ್ಪೆರೆ. ಐಕಿತ್ತೆ ಒಂತೆ ತಾರೆದೆಣ್ಣೆ ಮೈಪುವೆ ಮಸಾಲೆಗ್. ಒಂತೆ ತಾರಾಯಿದೆಣ್ಣೆ ಮೈತೆ. ತಾರಾಯಿದೆಣ್ಣೆ ಮೈತುದು ಐಕ್ ಒಂಜಿ 2 ಕಂಡೆದಾತ್ ನೀರುಳ್ಳಿ ಪಾಡ್ಯೆ. ಗ್ರೇವಿಗ್ ನೀರುಳ್ಳಿ ಪಾಡ್ಯೆ. ಚೂರು ಬೇಸೊಪ್ಪುಲ ಪಾಡ್ಯೆ ಐಕ್. ಬೇಸೊಪ್ಪುಲ ಪಾಡ್ಯೆ ಒಂತೆ. ಪೊರ್ಲು ಒಂತೆ ಉಂದು ಆವಡ್. ಕೆಂಪಾಯಿ ಒಂಜಿ ಚೂರು ಉಂದು ಪೊರ್ಲು ಕಾಯಡ್. ಚೂರು ಕಾಯಿ ಒಂಜಿ ಬರಡ್, ಸೋಂಪು ಕಾಯೊಡು ಈರುಳ್ಳಿ. ಇತ್ತೆ 2 ಟೊಮೆಟೊ ಮೂರ್ನ ಐನ್ ನೆಕ್ ಪಾಡ್ದೆ. ಪಾಡ್ದೆ ಟೊಮೆಟೊಲ. ಟೊಮೆಟೊಲ ಪಾಡ್ವೆ. ಸೋಪುಂಡು ಆಂಡ್, ಪೊರ್ಲುಂಡು ಆಂಡ್. ನನನೇಕ್ ಈ ಕೋರಿ ದೆಕ್ಕದ ದೀತನತೆ ಅಯಿಲ್ನ ಪಾಡೊಂದಿಲ್ಲ ನೀಕ್ ಕೋರಿಲ. ಕೋರಿಲ ಪಾಡ್ಯ ದೆಕ್ಕ ದೀತನಂಚಿನ. ಒಂತೆ ಮಂಜಲ್ದ ಪೊಡಿಲ ಪಾಡ್ವೆ. ಮಂಜಲ್ದ ಪೊಡಿ ಒಂಜಿ ರಡ್ಡ್ ಚಮಚದಾತೆ ಬೋಡು ಮಂಜಲ್ದ ಪೊಡಿ. ಮಂಜಲ್ದ ಪೊಡಿಲ ಪಾಡ್ವೆ. ಒಂತೆ ಕೊಜಪ್ಪು ಮೊಸರು ಪಾಡ್ವೆ. ಒಂತೆ ಮೊಸರ್ಲ ಪಾಡ್ವೆ. ಮೊಸರು ಪಾಡ್ಂಡ ಎಡ್ಡೆ ಆಪುಂಡು ಗ್ರೇವಿ ಮಾತ ಎಡ್ಡೆ ಲಾಯ್ಕ್ ಆಪುಂಡು. ತೂಲೆ ಎಡ್ಡೆ ಆಪುಂಡು ಮೊಸರು ಪಾಡುನ. ಮಾಸ ಪೂರ ಒಂಥರ ಮೆದು ಮೆದುವಾದ್ ಸ್ಮೂತ್ ಆಪುಂಡು. ಒಂಜಿ ಭಾಗ ಮಲ್ಲ ಒಂಜಿ ಭಾಗದಾತ್ ಲಿಂಬೆ ಪುಲಿಲ ಪುನ್ಪೆನಿಕ್. ಲಿಂಬೆ ಪುಲಿ, ಲಿಂಬೆ ಪುಲಿ ಪಾಡ್ನ ಟೇಸ್ಟ್ ಬರ್ಪುಂಡು. ಲಿಂಬೆ ಪುಲಿ ಪಾಡೊಡು ನೆಕ್ಕ್. ಮಲ್ಲ ಭಾಗ ಒಂಜಿ ಪಾಡ್ತೆ ಲಿಂಬೆ ಪುಲಿ. ಬೊಕ್ಕ ಐಕ್ ಬೋಡಾಪುನಾತ್ ಉಪ್ಪು. ಇತ್ತೆ ಅಂದಾಜಿ ಪಾಡುವೆ. ಬೊಕ್ಕ ತೂದು ಪಾಡೊಲಿ ಏತ್ ಬೋಡು ನಂಬುದು ಮಾಸಗ್. ಇತ್ತೆ ಕುಕ್ಕರ್ದ ಬಾಯಿ. ಇತ್ತೆ ಬಿರಿಯಾನಿದ ಇರೆಲ್ನ ನೆಕ್ ಪಾಡ್ಯೆ. ಅಂಚೆನೆ ಈ ಚಕ್ಕೆಲ ಪಾಡ್ಯ ಐಕ್. ಈ ಇಂದುಲ ಪಾಡ್ಯೆ, ಲವಂಗಲ ಪಾಡ್ಯ. ನೀರಿಗೆ ಪಾಡ್ಡ ಎಡ್ಡೆ ಆಪುಂಡು. ಅಂಚೆನೆ ನೇತ ಬಿರಿಯಾನಿದ ಇರೆಲ ಪಾಡ್ಯೆ. ಮಾತ ಪಾಡ್ಯ ಐಕ್ ಬೋಡಾಪುನ. ಯಾವ ನನ್ನ ಬಾಯಿ ಮುಚ್ಚು. ನುಪ್ಪುಲ ಬೇಯ್ತೊಂದು ಬರ್ತದೆ. ನೇಕಿತ್ತೆ ಕಲ್ಲು ಉಪ್ಪು ಪಾಡೊಂದು ಉಲ್ಲೆ. ನೇಕ್ ಏತ್ ಬೋಡು ಆತು ಪಾಡ್ನೆ ಯಾವು ಕಲ್ಲು ಉಪ್ಪು. ಒಂತೆ ಬೇಯ್ನಾಗ ಸೋಕು. ನನಗೆ ಒಂದು ಬೇಯ್ತುಂಡು. ನೀನು ಬೇಯ್ತನೇನು ಇಂಚಿನ ಪಾತ್ರೆಗೊಂಜಿ ಅರಿಪ್ಪುವೆ ನೀನು. ಸೋಕು ಬೇಯ್ತದಾಂಡು ಸೋಕು. ಈ ಪಾತ್ರೆಗೆ ಅರಿಪ್ಪುವೆ ನಾನು. ಇತ್ತೆ ನುಪ್ಪು ಬೇಯ್ದು ರೆಡಿ ಆತುಂಡು ಬಿರಿಯಾನಿದ. ಐಕ್ ಇತ್ತೆ ನೀರುಳ್ಳಿ ಕಾಯರೆ ಪಾಡೊಂದುಲ್ಲೆ. ಫಸ್ಟಿಗೆ ನೀರುಳ್ಳಿ ಕಾಯರು ಸೋಕು ಕೆಂಪಾಯಿನೆಟ ಕಾಯೋದು ಪೊರ್ಲು ಸೋಕು. ಐಕ್ ತುಪ್ಪ ಪಾಡ್ದು, ತುಪ್ಪ ಪಾಡ್ಂಡಲ ಆಪುಂಡು, ಇದನ್ನು ತಾರೆ ಬೆನ್ನೆಲ ದಾಲ ಆಪುಜಿ. ಒಂತೆ ತಾರೆ ಬೆನ್ನೆಲ ಪಾಡೊಲಿ ನೀರುಳ್ಳಿ ಕಾಯಿನಾಗ ಬೋಂಡ. ಐಕ್ ಮಸ್ತ್ ಬೋಡಾಪುನತೆ. ಇಂಚ ಸೋಕು ಕಾಯೋದು, ಎಡ್ಡೆ ಕೆಂಪಾಯಿನೆಟ ಕಾಯೋದು, ಎಡ್ಡೆ ಕೆಂಪಾವೊಡು. ಮಾತ ಬಗೆಲ ಬೇಸೊಪ್ಪು, ನೀರುಳ್ಳಿ, ಗೋಡಂಬಿ, ದ್ರಾಕ್ಷಿ, ಏಲಕ್ಕಿ ಪೂರ ಮಂತುದು ಪಾಡೊಡು. ಬೆಚ್ಚ ಮಂತುದು ಎಡ್ಡೆ ಸೋಕು ಪರಿಮಳ ಆಪುಂಡು, ಪರಿಮಳ ಆಪುಂಡು. ಏಲಕ್ಕಿ ಮತ್ತು ಎಡ್ಡೆ ಪಾಡೊಡು. ಕೆಂಪಾವೊಡು, ಎಡ್ಡೆ ಕೆಂಪಾವೊಡು ನೀರುಳ್ಳಿ. ಸೋಕು ಇಂಚೆನೆ ಕಾಯ್ತದೆ ಕೆಂಪಾಯಿನೇಟ. ಕೆಂಪಾವೊಡು, ಅಂಚನೆ ಪರಿಮಳ ಆಪುಂಡು ಬಿರಿಯಾನಿ ಸೋಕು. ಇತ್ತೆ ಪೊರ್ಲು ಕಾಯೊಂದು ಬತ್ತುಂಡು. ಕೆಂಪು ಆಂಡ್ ನೀರುಳ್ಳಿ ಸೋಕು ಕಾಯಿಂಡು. ಮಸ್ತ್ ಕರ್ಂಚುನ ಬೊರ್ಚಿ ಈತ ಅದ ಆಂಡ ಯಾವುಂಡು. ನೇನಿತ್ತೆ ದೆತ್ತೊಂದುಲ್ಲೆ, ಪಾತ್ರೆಗೆ ದೆತ್ತೊಂದುಲ್ಲೆ. ನಾನೊಂಚೂರು ತುಪ್ಪ ಪಾಡುವೆ. ತುಪ್ಪ ಪಾಡ್ದು ಗೋಡಂಬಿ, ದ್ರಾಕ್ಷಿ, ಏಲಕ್ಕಿನ ಪಾಡೊಂದು. ಅವು ಅವಳ ಒಂತೆಂದು ಆವಡು ಕಾಯಡು ಶೋಕು ಶೋಕು ಕಾಯಡು ಗೋಡಂಬಿ ದ್ರಾಕ್ಷಿ ಏಲಕ್ಕಿ. ಕಾಯಿ ಅದ ಕಾಯಿಂದ ಯಾವು ಮಸ್ತ್ ಆಪುನ ಬೊಚ್ಚಿ ಇಂದುಲೈತ ಕಾಯಿ ಬತ್ತುಂಡು ಏನ ದೆಪ್ಪೆ ಈ ತಾಂಡ ಯಾವು ಏತಲ ನಂತೆ ಬೇಸೊಪ್ಪುಂಡು. ಇಂದು ಬೇಸೊಪ್ಪು ಲೈಕ್ ಪಲಾವ್ ಬಿರಿಯಾನಿದ ನುಪ್ಪುಗು ಪಾಡಿದೆ. ಇಂದು ಪಾಡ ಎಡ್ಡೆ ಆಪುಂಡು. ಬಿರಿಯಾನಿ ನುಪ್ಪುಗು ಪಾಡಿನ ಬೇಸೊಪ್ಪು ಅಂತೆ. ಇಂದು ಮಂತುದು ಎಡ್ಡೆ ಕಾಯದು ಎಡ್ಡೆ ನೆಕ್ಲು ಅಂತ ತುಪ್ಪ ಪಾಡುವೆ. ಪೊರ್ಲು ಕಾಯದು. ಬಿರಿಯಾನಿ ಇತ್ತೆ ಅಣ್ಣಂತನ ಬಿರಿಯಾನಿ ರೆಡಿ ಆಗ್ತದೆ. ತೂಲೆ, ಎಡ್ಡೆ ಆಗ್ತದೆ. ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ. ಅಣ್ಣಂತನ ಬಿರಿಯಾನಿ ಎಡ್ಡೆ ಅಂಡ. ಇತ್ತೆ ಸೋಕು ಮುಂಚಿಡ್ಲ ಸೋಕು ಬೈದದು. ದಾಲ ನೀರು ಮಾತ ದಾಲ ಇಚ್ಚಿ ಕೊಡಲ್ಲ ಆಗಿದ್ದು. ಇತ್ತೆಂದು ತಾರಾಯಿ ಪೊಡಿ ಮಂತನಂಚಿನ ಮಸಾಲೆ ಪಾಡೊಂದುಲ್ಲೆ. ತಾರಾಯಿದ ತಾರಾಯಿ, ಜೀರ್ದರಿ, ನೀರುಳ್ಳಿ, ಬೆಳ್ಳುಳ್ಳಿದ ಬೇಸೊಪ್ಪು. ಸೋಕು ಬೈದುಂಡು, ಬಾರಿ ಸೋಕು ಬೈದುಂಡು. ಸುಕ್ಕ ಮೊಸರು ಪಾಡ್ನೆಟ್ ದಾಲ ತುಂಡು ಒಂಜಿ ಚೂರ್ಲ ಅಂದು ಹಾಕಿச்சு. ತೂಲೆ, ಮೆದು ಕೋರಿ ಅಂಡಲ ತುಂಡು ಆತು. ಶೋಕು ದಾಲ ಹಾಕಿச்சு. ಪೀಸ್ ಪೊಡಿ ಪೊಡಿ ಆತು. ಬಾರಿ ಶೋಕು ಹಾಕೊಂಡು ಇಂಚೆನೆ ಮನ್ಪುಲೆ ನಿಕುಲ್ಲ. ಸುಕ್ಕ ತೆಂಡಿದ ಸೊಪ್ಪು ಪಾಡುವೆನು. ತೆಂಡಿದ ಸೊಪ್ಪು ಪಾಡ್ದು ಬಾಯಿ ಮುಚ್ಚುವೆ. ಒಂತೆನೆ ಒಂತೆ ಕೊತ್ತಂಬರಿ ಸೊಪ್ಪು ಪಾಡಿಯೆ ಆಫ್ ಮನ್ಪುವೆ. ಕೋರಿ ಸುಕ್ಕ ರೆಡಿ. ಯಾನ್ ಮಂತ್ನಂಚಿನ ಕೋರಿ ಸುಕ್ಕ ನಿಕ್ಲೆಗ್ ಇಷ್ಟ ಮಿನಿ ಆಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ.